ಇತ್ತೆ ಏನನ್ನು ಬಿಟ್ರೆ ಎನ್ನ ಬುಡಿದಿ ಬರಂದುಳ್ಳಲು ಲೆಗಸ್ ಇನ್ನ ಡ್ರೈವರ್ ಇನಿ. ಅರೆ, ನಮ್ಮ ಅಪೂರ್ವ ಮೇಡಮ್. ನಮ್ಮ channel finally 10K subscribers complete ಆತಂದೆ. ಬಾರಿ ದುಮ್ಮು ಉಂಡಿ ಏನಿಟ್ಟೆ, ಬಾರಿ ಬೇಗ ಆಪುಂಡು ಸೆಕೆ, ಉರಿ ಉರಿ. ಪೂರ ಎಂಕಲ್ನ ಕುವೈಟ್ದ ಗ್ಯಾಂಗ್ ಒಂದು ಪೂರ. ನಮ್ಮ ಒಂದು ಗೋಡೆ ಮಲ್ಲೊಂದು ಮಶ್ರೂಮ್. ಎಂಕಲ್ನ ಸ್ಪೆಷಾಲಿಟಿ ಏನ ಬಂದಾಗ ಲಾಕ್ ಇಜ್ಜಿ. ಬಾಬು. ಬಾಬು ಉಪ್ಪಾಡು ಮಗ, ಬಾಬು ಪಪ್ಪನ ಉಪ್ಪಾಡು, ಪಪ್ಪನ. ಬಾಬು. ದಾದ ಈರ್ನ ಪಪ್ಪ ಈರನೆ ಮಗ. ಅಲ್ಲಿದ್ದೆ ಪುಚ್ಚ ಕೊಲ್ದು ಆಗಲ್ಲ. ಎರಡು ಜನ ಆಗಲೇ ಬೇಜಾರು, ಎರಡು ಜನ ಆಗಲೇ ಬೆಚ್ಚ ಐತೆ. ಆನ್ ಮಗ ಹಾಕರೆ ಪುಚ್ಚ ಪಾಪತಿ. ಬಾಬು ಪಾಪ. ಏ, ಆನ್ ಮಗ ಹಾಕರೆ ಪುಚ್ಚೆ ಕುಚ್ಚಪ್ಪಾಡು. ನಾಳೆ ನಾಳೆ ಈಗ ಆಯ ಆಗಲೇ ಸಮಾಧಾನ ಇಜ್ಜಿ. ಪುಚ್ಚೆ ಬರ್ತದೆ ನಡುಗುಲ್ರೆ ಇಜ್ಜಿ ಆಗಲಿ ಒಟ್ರಾಜಿ. ಹ್ಮ್ ಟೊಮೆಟೊ ಹತ್ತು ಮಗ, ಆರೆಂಜ್ ಅವು. ಅಪ್ಪ, what is this? ಆ hello guys, welcome back to new vlog. ಎಂಚ ಮಾತಿರ್ಲ? ಇದೇನ ಯಾನ್ ದೂರ ಪೋಂದುಲ್ಲೆ ಅಂದ್ ಕೊಡತ್ತೊಂದು ಇಜ್ಜಿ. ಮೂಲಂಜಿ ಮರ ಲೈನ್ ಬೂರ್ದು ಅಂಚ ಕರೆಂಟ್ ಪೋಯಿತ್ತಂಡು. ಅಂಚ ಕೇವಿದೆ ನನ್ನ ಫ್ರೆಂಡ್ ಫೋನ್ ಮಾಡ್ತದೆ. ಕರೆಂಟ್ ಅವು ಲೈನ್ ಗೆತ್ತೆರ ಅಂತ ತೂವರ ಅಂತ ಪಂಡಿರ. ಸೊ ಅಂಚ ತೂದು ಬರ್ರೆ ಪೋಯಿನಿ ನಾನು. ಸೊ ಗೈಸ್, ಇನಿ ಯಾನ್ ಪಿದಡ್ರೆ ವಿಶಾಖಪಟ್ಟಣ ಪೋರೆ. ಆಲ್ರೆಡಿ ಪಂತೆ ಮೆನ್ಷನ್ ಮಲ್ದೆ ಯಾನ್ ಪೋಪೆ ಅಂದ್ ಇಂಡಿಯನ್ ಸೈಟಿಗೆ. ಸೊ ಅಂಚ ಇನಿ ಪಿದಡ್ರೆ ಯಾನ್. ಇನಿ ಯಾನ್ ಪಿದನ ಟೈಮ್ ಜೋರು ಬರ್ಸ, ತೆಡಿಲು ಹೊರ ಇಲ್ಲ, ಹೊರ ತೆಡಿಲು ಹಾಕಂಡು ಏನನ ಹೊರ ಸ್ಪಾರ್ಕ್ ಆಂಡು. ತೂಕ ಏನಾತು ನನ್ಗೆ ಗೊತ್ತುಜ್ಜಿ. ಚಲೋ ತೂಕ ಐತೆ ಏನಾಪುಂಡು. ಫುಲ್ಲು ಬರ್ಸಲಿ, ಫುಲ್ಲು ಇದು ಜಾಳು ಬರ ನೀರಾದ ಬೋತು ದಿಂಜಿದೆ. ಗೈಸ್, ಫೈನಲಿ ಇನಿ ಯಾನ್ ಪಿದಡಿಯೆ. ಮನಿಗಳ ಬಂದಿದ್ದೆ ನಾನು. ಯಾನ್ ಇಂಡಿಯಾ ಸೈಡ್ ಪೋವೊಂದುಲ್ಲೆ ಬಂದು ಅಣ್ಣ ಡಿಲೇ ಆದಿತ್ತಂಡು. ಆ್ಯಕ್ಚುಲಿ ನಾನು ಸೋಮವಾರನೇ ಪೋಪಿನ, ಬಟ್ ಅವು ಡಿಲೇ ಆದಿತ್ತೆ. ಶನಿವಾರ ಐತೆ ಪೋವೊಂದುಲ್ಲೆ ಯಾನ್. ಅವೇ ಬಕ ಪೋಪಿನಲ್ಲ ಜಾಗ ಕೋರೆದ ಲಾಗ್ ನೀಡು ತೂಪರ್. ಇತ್ತೆ ವಿಶಾಖಪಟ್ಟಣ ಪೋವೊಂದುಲ್ಲೆ ಯಾನ್. ಇತ್ತೆ ಏನನ್ನು ಬಿಡ್ರೆ ಎನ್ನ ಬುಡಿದಿ ಬರಂದುಳ್ಳಲು. ಸೊ ಅಂಚ ಒಂದ್ ತಿಂಗಳ ಮಟ್ಟ ಮಟ್ಟ ಯಾನ್ ಇಜ್ಜಿ. ತೂಕ ಅಲ್ಲ ಆಪುಂಡು. ಯಾನ್ ಲಾಗ್ ಪಾಡುವೆ ಆಯ್ಜಿಡ ಐಕ್ ಕ್ಷಮೆ ಪಾಡು. ನಿಗಲಿಗೆ ಯಾನ್ ಬತ್ತಿ ಬಕ್ ಕೂಡ್ಲೆ ನಿಗಲಿಗೆ ಡೈಲಿ ಕಂಟೆಂಟ್ ಯಾನ್ ಕೊರೊಂದುಪ್ಪೆ. ಸೊ ಒಂದೇ ಚಲೋ ಗೈಸ್, ಇತ್ತೆ ಯಾನ್ ಪಿದಾಡುವೆ. ಎನ್ನ ಜೋಕುಲು ಯಾನ್ ಇದೆ ಎನ್ನ ಗೆಟಪ್ ತೂದು ಆಯು ಪನ್ಪಿನಿ, ಪಪ್ಪ ಬೆಂಗಳೂರು ಪೋಡ್ಚಿ ಪಪ್ಪ ಕೂಡ ಅನ್ಪಿನಿ, ಪಪ್ಪ ಪೇರು ಓಪಿನಿ, ಪಪ್ಪ ಪೇರು ಓಪಿನಿ. ನಾನು ಜೋಕುಲೆ ಗೊತ್ತುಜ್ಜಿ ಅಂದ್ ಅಗಲೆ ಅಗಲಿ ಸಮಾಧಾನ ಅಲ್ಪ ಇಜಿನ ಹಠ ಅಲ್ಪೇರು. ಇತ್ತೆ ಅಗಲೆ ಅಗಲಿ ಸಮಾಧಾನ ಅಲ್ತೊಂದು ದಾನ್ಯ ಇಜಿನತ್ತು ಬುಲ್ತು ಬರೀತದು. ಚಲೋ ಗೈಸ್, ನನ್ನ ಕಡೆಗೆ ಸಿಕ್ಕುವ ಯಾನ್. ಬಸ್ ಇತ್ತೆ ಮುಲ್ತುಡ್ದು ಯಾನ್ ಅಪುರ ಬಿಡ್ಪೋಲು ಮಂಚಾಲ ಉಂಟ. ಮಂಚಾಲ ಬಸ್ ಪತ್ತೊಂದು ಬೆಲ್ಮನ್ ಪೋಪೆ. ಬೆಲ್ಮನ್ ಎನ್ನ ಕುಡ ಫ್ರೆಂಡ್ ಉಲ್ಲೆ, ಆಯನೊಟ್ಟಿಗೆ ಯಾನ್ ಕುಡ್ಲ ಪೋಪಿನಿ. ಎಂಕಲೆ ಕುಡ್ಲಾಡ್ದು ಟ್ರೈನ್. ಸೊ ಪೂರ ನಮ್ಮ ಕುವೈಟ್ದಲ್ಲ ಕೆಲವು ಜವಣ ಪೂರ ಉಲ್ಲೇರು ಅವಳು. ಸೊ ಅಂಚ ಮಾತೆಲ್ಲ ಅಡಿಗೆ ಬರ್ಪೇರು. ಚಲೋ, ನಾನು ಅವ್ಳು ಪೋದು ನಿಗಲಿಗೆ ತಿಕ್ಕ. ಬೈ ಬೈ ಗಾಯ್ಸ್. ಅಂಚನೆ ನಮ್ಮ 10K ಸಬ್ಸ್ಕ್ರೈಬರ್ಸ್ಲ ಕಂಪ್ಲೀಟ್ ಆಪುಂಡು ಯೂಟ್ಯೂಬ್. ಅವು ಹೆಂಗೆ ಕನ್ಫರ್ಮ್ ಉಂಡು. ಇತ್ತೆ ಒಂಚೂರು ಉಪ್ಪು ಬಾಕಿ, ಒಂಜಿ ನಾಲೈದು ಜನ ಬಾಕಿ ರಾತೆ. ಒಂದು ಕಂಪ್ಲೀಟ್ ಆನ್ ಬಂದೆ ಒಂಜಿ ವೀಡಿಯೋ ಮಲ್ಪುಗ. ಅಂದ್ ಬೊಕ್ಕ ಅಡೆ ಪೋಯ್ ಬೊಕ್ಕ. ಅಡೆ ಪೋಯ್. ಹುಡುಗಿಯರ್ನ ಕೈತಲ. ಕೈತಲ ಪೂಜೆ ಪುನಃ ಒರಿಯೇ ಮಲ್ಪೋಡ ಆಪುಂಡು ಐಕೋಸ್ಕರ. ಬಿಡುದಿನ ಬಿಡ್ತಿರ್ತಾರೆ. So thank you so much guys, ನಿಗಲ್ಲ ಈತ್ ಸಪೋರ್ಟ್ಗು. ನಮ್ಮ ಯೂಟ್ಯೂಬ್ 10K mile stone hit ಮಲ್ಪುಂಡು. ಎಂಕಲೆ ಮಸ್ತ್ ಪೂರಟ್ಲೆ ಎಂಕಲೆ ಸಪೋರ್ಟ್ ಮಲ್ದಾರೆ. ಅಂಡ ಯೂಟ್ಯೂಬ್ ಪಂಡ ಎಂಕಲೆ ಎನ್ನದಿತ್ತು ಜಾತ್ ರೀಚ್ ಆಪ ಅಂದ್. ಪನ ವಿಷಯ ಮನ್ನಾಗ ಇನ್ಸ್ಟಾಗ್ರಾಮ್ ಹೊಡಿದೆ ನಿಗಲಿಗೆ ರೀಚ್ ಜಾಸ್ತಿ, ಅಂಡ ಯೂಟ್ಯೂಬ್ ರೀಚ್ ಕಮ್ಮಿ. ಅಂಡ I ಆಂಡಲ್ಲ ನಮಕ್ 10K ನಮ್ಮ ರೀಚ್ ಆತ. ನಮ್ಮ ಒಂದು 4 ಇಯರ್ಸ್ ಜರ್ನಿ ಯೂಟ್ಯೂಬ್. ಐಟ್ಲ ಮಸ್ಸಲ ಮಿಡ್ಲೆಡ್ ನಮ್ಮ ವಿಡಿಯೋ ಪಾಡ್ದಿಜ. ಯಾನ್ ಅಬ್ರಾಡ್ ಮಸ್ಸಲ ಫೋನ್ ಇತ್ತೆ. ಅಂದ್ ಅವು ಆತ್ ಲಾಂಗ್ ಗ್ಯಾಪ್ ಇಡ್ಲ ಎಂಕಲೆನ್ ಪಂಡ ಮದತ್ ಮದತ್ ಜಿ. ನಿಗುಲು ಏರ್ಲ ಮದದ ಜರಿ ಮದ ಪಂದೆ ಎಂಕಲೆಗ್ ಮಸ್ತ್ ಸಪೋರ್ಟ್ ಮಲ್ದಾರ. ನಮ್ಮ ಮೂಲ ದುಂಬುದ ಪೂರ ಸಬ್ಸ್ಕ್ರೈಬರ್ ನಗುಲು ಎಂಕ್ ಏಪಲ ಮೆಸೇಜ್, ಪರ್ಸನಲ್ ಪೂರ ಮೆಸೇಜ್ ಪಾಡ್ದಿಲ್ಲ ಪನೊಂದಿತ್ತೀರ, ಅಣ್ಣ ಎಂಕುಲು ಸಪೋರ್ಟ್. ಸಪೋರ್ಟ್ ಇಲ್ಲ ಅಂದ್. ಬೊಕ್ಕ ಕೂಡ ಮಿಟ್ಲಿಡ್ ಮೇರ್ ಪಂಡ ಕಂಟಿನ್ಯೂ ಇತ್ತೆ ದಾಲ ವಿಡಿಯೋ ಕಂಟಿನ್ಯೂ ಮಲ್ತದೆ. ಒಂಜಿ ದಿನ ಇತ್ತೆ ಪಾಡ್ಜಿಡ ಎಂಕಲೆ ಕೇನ್ವೇರು ದಾಯಗಣ್ಣ ವಿಡಿಯೋ ಪಾಡ್ತಿದ್ದಾರೆ. ಪರ್ಸನಲ್ ಮೆಸೇಜ್ ಮಲ್ತದೆ ಕೇನ್. ಸೊ ನಿಗಲ್ಲ ಈ ಮೋಕೆ ಇಂಚನಿಪ್ಪಾಡು ಕಡೆ ಮುಟ್ಟಲ್ಲ. ಏಪಗ್ಲಪ್ಪಾಡು. ಚಲೋ ಗೈಸ್, ಯಾನ್ ಪಿದಡ್ನಿ. ಚಲೋ, bye bye. Bye bye. Take this care. ಒಂದು ನಮ್ಮಲ್ಲ ಎನ್ನಲ ವಿಡಿಯೋ ಪೂಜಿ ಬತ್ತಿ ಕೂಡಿ ರಪ್ಪ ಪಾಡ್ಗ. ಚಲೋ, ಬಾಯ್ ಬಾಯ್. ಎನ್ನ ಜೋಕುಲಿ ಎನ್ನ ಕಣ್ತಪ್ಪದಿತ್ತೆ ಪೋಡು ಐಕಿತ್ತೆ. ನಮ್ಮ ಗಡಿಗಡೆಗಳನ್ನು ತೂಪಿನಿ ಹೊರ ಪೋಲೆ ಮಾರಣಿಗಳು ಅಂದೆ. ಚಲೋ ಗೈಸ್, ಬಾಯ್. ಅಪ್ಪ ಪೇರ್ ಗಂಟೆ ಪಪ್ಪ. ಬಾಯ್ ಬಾಯ್ ಮಗ. ಗೈಸ್, ಇನ್ನು ಡ್ರೈವರ್ ಇನಿ. ಅದೇ ನಮ್ಮ ಅಪೂರ್ವ ಮೇಡಮ್ ಪ್ರೋ ಡ್ರೈವರ್ ಅಲ್ಲಿ. ನಮ್ಮವರ ಗಾಡಿ ಮತ್ತು ಒಟ್ಟರ ಡಟ್ಟ. ಚಲೋ. ಆ ಹೌಲ ಹೌಲಾ ಗೊತ್ತು. ಗೈಸ್, ಫೈನಲ್ ನಮ್ಮ ರೈಲ್ವೆ ಸ್ಟೇಷನ್ ಬೀದ. ಈಗೆಲ್ಲ ಪ್ಲಾಟ್ಫಾರ್ಮ್ ಸಂಖ್ಯೆ 5. ಅಂಚ ಪ್ಲಾಟ್ಫಾರ್ಮ್ ಸಂಖ್ಯೆ 5 ಪೋಂದುಲ್ಲ. ಸೊ ಗೈಸ್, ಒಂದನ್ನ ನೆಕ್ಸ್ಟ್ ಡೇ ಟ್ರೈನ್ ಇಡು ತಿರುಪತಿ ಬರೋ ದಾಂಟಿದ್ದು ಹೋಗಿಲ್ಲ. ಇನ್ನು ರಾತ್ರಿಗೆ 3 ಗಂಟೆ ಹೆಂಗೆ ಮುಟ್ಟ ಪುಲ್ಲೆಗಂಡೆ. ಇನ್ನು 3 ಗಂಟೆ ಅಂಚು ಮುಟ್ರೆ. ಸೊ ಗೈಸ್, ಕೋಡಂಜಿ ಬಾರಿ ಒಂಜಿ ಖುಷಿದ ವಿಷಯ, ನಮ್ಮ ಚಾನೆಲ್ ಫೈನಲಿ 10K subscribers complete ಆತಂದು. ಬಾರಿ ಸಮಯ నుంచి ವೇಟಿಂಗ್ ಇತ್ತು 10K subscribers ಏಪ ಬಂದು. ಫೈನಲಿ 10K subscribers complete ನಮ್ಮ ಚಾನೆಲ್. ಅಂಡ ಒಂದು ಸೆಲೆಬ್ರೇಷನ್ ಮಲ್ಪರೆ ಯಾನ್ ಅಪ್ಪನ ನೋಟಿಜ್ಜಿ. ಏಪಲ್ ಅಂಚನೆ ಎಂಕಲ್ನ ಏನಾದ್ರು ಒಂಜಿ ಎಡ್ಡೆ ಮೂಮೆಂಟ್ ಇತ್ತನ ಯಾನ್ ಮಿಸ್ ಆದುಪ್ಪೆ. ಯಾನ್ ಮಸ್ತ್ ಅಲ್ಲ, ಯಾನ್ ಏಪಲ ಮಿಸ್ ಆಪೆ. ಒಂದು ಲಂಚನೆ ಎಂಕ್ ಕೂಡ ಗೊತ್ತಿತ್ತು. ಯಾನ್ ಯಾನ್ ಪಿದಾನೆ ಅಪರೋಡ ಬಂದಿತ್ತೆ, ಅವನು ಲಾಗೆಲ್ಲ ಬಂತೆ ಆಲ್ರೆಡಿ. ನಮ್ಮ 10K subscribers complete ಆಪುಂಡು ಇಂದು. ಯಾನ್ ಬಸ್ ಕುಡ್ಲ ಬಂದಾಗ, ಕುಡ್ಲಾಡ್ ಕುಡ್ಲ ಮುಟ್ಟನಾಗ ಯಾನ್ 10K subscribers complete ಆಯಿತು. Thank you each and every one. ಮಾತಿರಕ್ಲ ಎಂಕಲೆಗ್ ಏರ್ ಸ್ಟಾರ್ಟಿಂಗ್ నుంచి ಸಪೋರ್ಟ್ ಮಲ್ತೊಂದಿತ್ತಾರೆ ಅಗಲೆ ಮಾತಿರಕ್ಲ. ಮಸ್ತ್ ಜನ ಇಂಕ್. ಯಾನ್ ಇಂಚಿನ ಬೇಲೆಗೆ ಯಾನ್ ಸುಮಾರು ಸಲ ಪೋತೆ, ಮಿಡ್ಲ್ ಬ್ರೇಕ್ ಮಲ್ತಿದ್ದು ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದಿತ್ತಿಜಿ. ಆಂಡಲ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಏರ್ಲ ನಮ್ಮನ್ನ ಕೈ ಬಿಡ್ತಿಜೆರ್. ಎಂಕ್ ಏತ್ ಸಪೋರ್ಟ್ ಮಲ್ದಾರ್ ಪನ್ನಗ, ಯಾನ್ ಪರ್ಸನಲ್ ಎಂಕ್ ಮೆಸೇಜ್ ಬರ ಮಲ್ತೊಂದಿತ್ತಾರೆ, ಅಣ್ಣ ಏಪ ಬರ್ಪರ್, ಏಪ ವಿಡಿಯೋ ಮಲ್ಪುವರ್, ಅಂಚ ಇಂಚ. ಅವೇ ನಿಕಲ್ನ ಪ್ರೀತಿ ಸಪೋರ್ಟ್ ಎಂಕಲೆಗ್ ಈತ್ ಮುಟ ಕಂಡ್ರೆ ಸಾಧ್ಯ ಆಯ್ನಿ. ಎಂಕ್ ಎಂಚ ಎಕ್ಸ್ಪ್ಲೇನ್ ಮಲ್ಪುನ ಗೊತ್ತುಜ್ಜಿ ಫೀಲಿಂಗ್ ಪೂರ. 10K subscribers ಎನ್ನ ವೈಟ್ ಲಾ ಮುಟ ಕಂಪ್ಲೀಟ್ ಆಯ್ತಿಜಿ. ಎನ್ನ ಯೂಟ್ಯೂಬ್ 10K subscribers achieve ಮಲ್ಪುನ ಒಂಜಿ ಬಾರಿ ಮಲ್ಲ ವಿಷಯ ಎಂಕ್. Thank you so much ಮಾತೆರೆಗ್ಲ. ನಮ್ಮ ಸುರ್ಪದಲ ಮಾರೆ ಸಾ. ಗಾಯ್ಸ್, ಎಂಗ್ಲಿತ್ತೆ ಓ ಗುಂಡೂರಾ? ಗುಡೂರು, ಗುಡೂರು ಜಂಕ್ಷನ್. ಗುಡೂರು ಜಂಕ್ಷನ್ ಉಲ್ಲ ಇತ್ತೆ. ನನ್ನ ಎಂಗ್ಲಿ ಮುಟ್ಟನಾಗ ಪುಲ್ಲೆ ಗಂಟೆ 5 ಗಂಟೆ ಆಪುಂಡು, 3 ಗಂಟೆ ಆಪುಂಡ. ಪುಲ್ಲೆ ಗಂಟೆ 3 ಗಂಟೆ ಆಪುಂಡು. ಪಂಡುಂಡ ಅಭಿಷೇಕ್ ತುಂಬ ತೂತಾರ. ಬಾರಿ ದೊಮ್ಮುಂಡು ಮಾತ್ರ ನೆಟೆ. ಬಾರಿ ದೊಮ್ಮುಂಡಿ ನೆಟೆ, ಬಾರಿ ಬೇಗ ಆಪುಂಡು ಸೆಕೆ, ಉರಿ ಉರಿ. ಗೈಸ್, ನಮ್ಮ ನಮ್ಮ ಊರುಡು ಆತ ಬೊಲ್ಲ ಉಂಡತೆ. ಮೂಲು ಫುಲ್ ಸೆಕೆ ಬಂದಾಗ ಒಟ್ರಾಸಿ ದೊಮ್ಮುಂಡು. ನಮ್ಮ ಯಾನೇನು ಅಂತೀನಿ, ಇಂಚ ಬನ್ನ 4 ದಿನ ರಜೆ ಒಪ್ಪು ನಮಕ್ ಅದು ಬೇಲೆ ಒಪ್ಪಂದು ಬರ್ಸದ. ಮೂಲು ತೂನಾಗ ದೊಂಬುಡು ಸೈಪುಂಡು ಮಾರೆ. ಸುಗ ಎಂಕುಲು ಅಡೆ ಮುಟ್ಟದು ಬರ್ಸ ಉಂಡ ಏನೋ ಉಂಡು ಅಲ್ತು ಪೋದನ ಅವಲ್ದ ಜಪಾವ ಏನಂದು. ಬಾಯ್ ಬಾಯ್, ಟೇಕ್ ಕೇರ್, ಶುಭರಾತ್ರಿ. ಗೈಸ್, ಫೈನಲಿ ವಿಶಾಖಪಟ್ಟಣ ರೀಚ್ ಆಯ. ಗಂಟೆ 3 ಆಂಡ್. ಗಾಯ್ಸ್, ಫೈನಲ್ ನಮ್ಮ ಭತ್ತ ಏನು ಬಂದ ನಮ್ಮ ಒಂದು ಊರದ ಬುದರಣೆ ಇತ್ತು ವೈಜಾಗ್. ಗಾಯ್ಸ್, ನಮ್ಮ ಇತ್ತೆ ವೈಜಾಗ್ ಬತ್ತ ಫೈನಲಿ. ಅಲ್ಲ, ನಮ್ಮೊಟ್ಟು പിള്ളೇರು, ನಮ್ಮ ವಿನಿತೇರು, ನಮ್ಮ ಓಲ್ಡ್ ಕಾಯಿನ್ಸ್ನ ಕೈ ಇತ್ತೆ ಪನ ಮೇಯರ್ ಐತೆ. ನಮ್ಮ ಸೂಪರ್ವೈಸರ್ ಇಲ್ಲ ಮೇಯರ್ ನಮ್ಮ ನಮ್ಮೊಟ್ಟು. ಇತ್ತೆ ಎಂಕಲೊಂಜಿ ಚಾ ಬರ್ಕ ಅಂದ್ ಬಿದಾಡ್ನಿ. ರೂಮುಡು ಫ್ರೆಶ್ ಅಪ್ ಆದ್ ಇತ್ತೆ ಚಾ ಬರ ಬಿದಾಡ್ನಿ. ಎದ ರೂಮ್ ಬತ್ತೆ ಮೀಪಿನಿಂದ ಆತನ ಎಂಕಲಿ. ಪ್ಲೇಸ್ ಬಾರಿ ಉಲಾಯ್ ಉಂಡು, ಬಟ್ ಓಕೆ. ಈಗ ತೊಜಪವೆ ಪೂರ. ಅಲ್ಲಿ ಒಂದು ನಮ್ಮ ಹೋಟೆಲ್. ಅದಕ್ಕೆ ಸುಮ್ಮನೆ ನಮ್ಮ ಪವನ್ ಬಂದು ಮೇರೆ ದರ್ಶನ್ ಪೂರ ಎಂಕಲ್ನ ಕುವೈಟ್ದ ಗ್ಯಾಂಗ್ ಒಂದು ಪೂರ. ಒಂದೇ ಅವೇ ಎಂಕಲ್ನ ಮೇನ್ ಸೇಟ್ ಮೇರು. ಎಂಕಲ್ನ ಲೆಬ್ಡಾದಿನ ಬೊಕ್ಕ ಇತ್ತೆ ಎಂಕಲ್ ಚಾ ಬರ್ರೆ ಪೋವೊಂದುಲ್ಲ. ಚಾ ಬರ್ರೆ ಇತ್ತೆ ಹೋಟೆಲ್ ಒಲ್ಪ ಉಂಡು ಗೊತ್ತುಂಡೆ ಹೋಟೆಲ್. ಹೋಟೆಲ್ ನಾಡೊಂದು ಪೋವೊಂದುಲ್ಲ. ಅಲ್ಲಿ ಗಲ್ಲಿಡುಲ್ಲ. ಅಲ್ಲಿ ಒಂದು ಇಜ್ಜಿ, ಒಂದು ಎಲ್ಲ ಎಲ್ಲ ಅಂಜಿ. ಇತ್ತೆ ಎಂಕ್ ರಡ್ಡ್ ಲಾಗ್ ಪಾಡ್ರೆ ಬಾಕಿ ಉಂಡಲ್ಲ. ಟ್ರೈನ್ the ಐಟ್ ದುಂಬು ಇಲ್ಲದ ಒಂಜಿ ಲಾಗ್ ಉಂಡು ಮಾರೆ. ಹಾ, ಗೋಡೆ ಮಲ್ಲೊಂಡು ಮೂಲು. ಊರಿದ ಬಾರಿ ಮಲ್ಲ ಗೋಲಿ ಭಜನ ಅಂತ ಗೊತ್ತ. ಒಂದು ಗೋಲಿ ಬಜೆ, ಒಂದು ಗೋಲಿ ಬಜೆ ತುಲೆ ಇದೆ ಮಲ್ಲ. ಗೋಲಿ ಬಜೆ ಒಂಜಿ ತಿಂಡೆ ಅವು. ಅವು ಹೆಂಗತ್? ಒಂದು ಪೂರಿ ಪೂರಿ. ಗೈಸ್, ಯಾನ್ ಇಡ್ಲಿ ಒಡಗೆ ತೊಂಡೆ. ಚಲೋ ಗೈಸ್, ಒಂದು ರೂಮು ಅಟೆ ಪೂರ ಮೆಸ್ಸಿ ಮೆಸ್ಸಿ ಆತಂಡು. ಲೈಕ್ ಇಗ್ನೋರ್ ಮಲ್ಪುಲೆ ಪೂರ. ಅಂಚಿನ ವಾಶ್ರೂಮು, ಒಂದು ಎಂಕಲ ಬೆಡ್ರೂಮು. ಮನ ವಾಶ್ರೂಮ್ ಎಂಕಲ ಸ್ಪೆಷಾಲಿಟಿ ಏನ ಬಂದಾಗ ಲಾಕ್ ಇಜ್ಜಿ ಲೈಡ್ ಪಿದೇಡಲಿ. ಮೂಲು ಒಟ್ಟೆ ಒಟ್ಟೆ ಉಂಡು. ಒಂಚೂರು ಉಲೈಡ್ ಲಾಕ್ ಇಜ್ಜಿ. ಏರ್ ನೂಕೊಂಪೊಂಡ ಉಲ್ಲೇದಗುಲು ಏನು ಆಲ್ತಲ್ಲ ಗೊತ್ತಾಪುಂಡು. ಸೊ ಒಂದೇ ಗೈಸ್, I hope ನಿಮಗೆ ನಮ್ಮ ಇಂಥ ಈ ಲಾಗ್ ಇಷ್ಟ ಆಡಿದ್ವೆ. ಲಾಗ್ ಇಷ್ಟ ಆಯ್ತು ಲೈಕ್ ಮಲ್ಪಲಿ, ಶೇರ್ ಮಲ್ಪಲಿ, ಸಬ್ಸ್ಕ್ರೈಬ್ ಮಲ್ಪಲಿ. ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪಲಿ. ನಾನು ಸಿಕ್ಕ ನಮ್ಮ next vlog. Until then, stay safe, take care, ಪಾಪ.